ಹೆಲೋ ಗಾಯ್ಸ್, ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ದೀಶಾಸ್ ವ್ಲಾಗ್. ಸುಮಾರು ಸಮಯ ಅಂಡತಿ ತಿಕ್ಕಂದೆ ವ್ಲಾಗ್ ಮನ್ಪಂದೆ ಸುಮಾರು ಸಮಯ ಅಂಡ. ಸೊ ಇಂಚೊಲ್ಲರ್ ಗೈಸ್ ಮಾತಿರ್ಲ ಸೌಖ್ಯತೆ ನಮಲ ಮಾತಿರ್ಲ ಮುಲ್ ಸೌಖ್ಯಲ್ಲ. ಸೊ ವ್ಲಾಗ್ ಮಲ್ಪೆರೆ ಹಿಂಗೆ ಪಂಡ ದಾದ ಗೊತ್ತುಂಡಿ ದಾಲ ಕಂಟೆಂಟ್ ಇಜ್ಜಾನ್. ಸೊ ಅಂಚದು ವ್ಲಾಗ್ ಪಾಡ್ದು ಜಾನ್ ಓಕೆನಾ. ಆ್ಯಂಡ್ ಇನಿ ದಾದ ವಿಷಯ ಪಂಡ ನಮ್ಮನ ಆಂಟಿನಕ್ಲೆ ಇಲ್ಲದಲ್ಪ ಕಲ್ಲುಡೇಲು ಸದಾಶಿವ ಟೆಂಪಲ್ದ ಬ್ರಹ್ಮಕಲಶ ಉಂಡು. ಸೊ ಅಂಚ ಅದನ್ನ ಮಾಡಿ ಪಿದಡ್ ನಾವೇ ಅಂಚ ಅಲ್ತೊಂಜಿ ವ್ಲಾಗ್ ಮಲ್ಪುಗ ಅಂದು ಬೊಕೆ ಆಂಟಿನಕ್ಲೆ ನಿಕ್ಲೆ ತೂತು ಜರದೆ ನಿಕ್ಲೆ ತುಷ್ಪಜ್ಜತೆ ಆಂಟಿನಕ್ಲೆ ನಂಚ ನಿಕ್ಲೆಗ ಆಂಟಿನಕ್ಲೆಲ್ಲ ತುಷ್ಪಾಗ ಪಂದು ಗೊತ್ತುಜಿ ಇತ್ತಾಕುಲು ಟೆಂಪಲ್ ದಲ್ಪ ತಿಕ್ವೇರ ಇಲ್ಲಾಡ್ ತಿಕ್ವೇರ ಪಂದು ತೂವೋಡು ಫಸ್ಟ್ ಟೆಂಪಲ್ ಮಿನಿ ಪೋಪುನು ಅತ್ತಂಡ ಇಲ್ಲಾಗ ಪೋಪುನು ಗೊತ್ತುಜಿತೆ ಏನು ನಮ್ಮ ಎಂಚ ಪನ್ಪೇರ ಅಂಚ ಮಲ್ಪುನು ಉಂದಾದ ತಿನ್ ಕುಜಲ್ಡು. ಆ್ಯಂಡ್ ದೇ ನಾನು ಇಂಚ ಸಿಂಪಲ್ ಅದು ಪಿದಾಡ್ದೆ ಒಂಜಿ ಕುರ್ತ ಪಾಡ್ದೆ ಬುಕ್ಕ ಕುಜಲ್ ನಿತ್ತ ಒಂಚೂರು ಇಂಚ ಕಟ್ಟೊಂದೇನೆ ಇದು ದಾಯಪಂಡವು ಗಾಡಿ ಪೋನಾಗ ರಾಪುಂಡತಿ. ಸೊ ಐಕ್ ಬೋಡದು ಬೊಕ್ಕ ಫೇಸ್ಗೆ ದಾಲ್ ಅಪ್ಲೈ ಮಲ್ದಿಜ್ಜಾನು ಖಾಲಿ ಒಂಜಿ ಮಾಯ್ಚರೈಸರ್ ಮಾತ್ರ ಪಾಡ್ತೀನಿ. ದಾಯಪಂಡ ಸ್ಕಿನ್ ಫುಲ್ ಒಂದೇ ಪಿಂಪಲ್ಸ್ ಫುಲ್ ಆತಡು ಮಸ್ತ್. ಸೊ ಒಂದು ಹೆಂಗಿತ್ತ ಪೋಡು ಒಂದು ಕ್ಲಿಯರ್ ಆಪಿನೆಟಲ್ಲ ನಾನು ಫೇಸ್ಗೆ ದಾಲ್ ಅಪ್ಲೈ ಮನ್ಪುಜ್ಜಿ ಬಟ್ ಅಪ್ಲೈ ಮಂತಿದ್ದಿನ ಮಲ್ಲೆಜ್ಜಿ. ಸೊ ತೋಜೊಂದು ಐಲೈನರ್ ಲಿಪ್ಸ್ಟಿಕ್ ಸ್ಟಿಕ್ಕರ್ ಕುಂಕುಮ ಪಾಡ್ದೆ ಆ್ಯಂಡ್ ಬೊಕ್ಕ ದಾಲ್ ಅಪ್ಲೈ ಮಲ್ದಿಜ್ಜಿ ಬೊಕ್ಕ ಅಪ್ಲೈ ಮನ್ಪರ್ಲ ಪೋಡಿಗೆ ಅಪ್ಪ ನೈಟ್ ನನ್ನ ದಾದಾನೆಲ್ಲ ಪಾಡ್ದು ನನ್ನ ದಾದಾನೆಲ್ಲ ಆಂಡ ಮಾರೆ ಡಬಲ್ ಪಿಂಪಲ್ಸ್ ಆಂಡ. ಸೊ ಬೊಡ್ಚಿ ಬಂದು ಹಂಚಾದು ರೆಡಿ ಆವೊಂದುಲ್ಲೇರು ಇತ್ತೆ ನಮ್ಮ ಮುಲ್ತೊಡ್ದು ಪಿದಾರ್ದು ಪೂಪುನ್ ಅಲ್ಲ ಅಮ್ಮಲ್ಲ ಪೋಂದುಲ್ಲ ಬ್ರಹ್ಮಕಲಶೋತ್ಸವಾಗ ನಮ್ಮ ಒಲ್ಪ ಪಂಡ ಕಲ್ಲುಡೇಲು ಸದಾಶಿವ ಟೆಂಪಲ್ ದೂರ ಪಂಡ ಒಲ್ಪ ಪಂಡ ನಮ್ಮನ ಅಮೃತೇಶ್ವರ ಟೆಂಪಲ್ ಉಂಡತೆ. ಅಮೃತೇಶ್ವರ ಟೆಂಪಲ್ ಹಿಡ್ದು ಸ್ಟ್ರೈಟ್ ಪೋಡು ಚೂರು ಎದುರು ಪೋನಾಗ ತಿಕ್ಕುಂಡು ನಮಕ್ ಕಟಿಂಜ ಸೈಟ್ ಅಲ್ಪ ಬರ್ಪುಂಡು ಮೇ ಬಿ ಎನ್ನ ಆಂಟಿನೆಲ್ಲ ಉಪ್ಪುನ ಅಲ್ಪ ಕೈತಲಕ್ಲೆ ಮಸ್ತ್ ಪಣ ಮಸ್ತ್ ಕೈತಲ್ ಟೆಂಪಲ್. ಸೊ ಇಂಕಲ್ಲ ಅಂದಿ ಜೋಕ್ಲೇನು ಪೂರ ತುಲೆ ನಮ್ಮನ ಜೋಕ್ಲು ಎಂಕ್ಲೇನು ಹುಡ್ದು ಕೂಡ ಹಾಕಲ್ಲ ಜೋಕ್ಲು ಆ್ಯಂಡ್ ಮುಲ್ಪ ತುಲಿಗೆ ದಾಟ್ಸ್ ಕ್ಯೂಟ್ ಉಂಡದು. ಒಂದೊಂಜಿ ದೈ ಲಾಸ್ಟ್ ಟೈಮ್ ನಿಕ್ಲೆ ತೋಷ್ಪದೆ ನಂದು ಒಂದು ದೈ ದಾದ ಬಿಟ್ಟೆ ಕಾಂಡೇಡು ಪೂ ಉಂಡತೆ ಪೊರ್ಲು ಶೋ ಕರಳು ನಾವಿ ಬಯ್ಯಾಡನಾಗ ಇಂಚ ಪಾಡುಂಡು ಬಯ್ಯಾಡ್ ಪಾಡ್ನು ಪಂಡ ಮಾತಾ ಪೂಲ ಅಂಚೆ ಉಪ್ಪುನು ಬಟ್ ಐತೊಂಜಿ ಸ್ಪೆಷಾಲಿಟಿ ಬೇತೆ ಐತೊಂಜಿ ಬಟ್ ಎತ್ತೊಂಜಿ ಸ್ಪೆಷಾಲಿಟಿ ಬೇತೆ ಒಂಥರ ಕಾಣೆ ಮಲ್ಲ ಉಪ್ಪುಂಡು ಮಲ್ಲ ಮಸ್ತ್ ಮೊಲ್ಲ ಅದರ ಉಪ್ಪುಂಡು. ಸೊ ಕೆಮೆರ ಪಿದಾರ್ದಾಂಡ ತುಕ್ಕಂದೆ ನಾನು ಇಂಚ ಪಿದಾರ್ದೆ ಸಿಂಪಲ್ ಅದು ನಾಲೆಜ್ ಪೂರ ತಾಲ್ದು ಪೋಣು ಆಂಡೆ ಓಯ್ ಊರುಡ್ದು ಪಿದಾರ್ ಪಾಯಿರೆ ನಾನು. ಓಕೆ ಪಿದಾಡು ತುಕ ಸಾಧ್ಯ ಅಂಡೆ ನಾ ಆಂಟಿ ನಕ್ಲೆಲ್ಲ ತೋಷ್ಪವೆ ಆಂಟಿ ಪಂಡೆ ನಮ್ಮ ಮಮ್ಮಿನ ಅಮ್ಮನ ಮೆಗ್ದಿ. ಸೊ ಅರೆಲ್ಲ ನಾನು ತೋಷ್ಪವೆ ಏನು ವ್ಲಾಗ್ಡು ಬೊಕೆನ ಮೆಗ್ದಿ ಮೆಗ್ಗೆ ನಾಲ್ಕು ಪೂರ ಬತ್ತೇರಂಡ ತೋಷ್ಪವೆ ಅನ್ ವ್ಲಾಗ್ಡು ಓಕೆನಾ. ಅಂಚನೆ ಗೈಸ್ ಬೊಕ್ಕೊಂಜಿ ವಿಷಯ ನಿಕ್ಲ್ಡ ಪನೋಡೊಂದಿತ್ತುಂಡವೆ ಮರತು ಪೋಣಿಂಕ್. ಸೊ ದಾದೆ ಪಂಡ ನಾನು ಉಂಡತೆ ಎನ್ನ ಮಾತ ವ್ಲಾಗ್ಡ್ಲ್ಯಾನ್ ಲಾಸ್ಟ್ಗೆ ಐನ್ ಕಮೆಂಟ್ಸ್ನು ಓದ್ದು ಪನ್ಪೆ ಓಕೆನಾ. ಬಿಕಾಸ್ ಯಾನು ಕಮೆಂಟ್ಸಿಗೆ ಇಂಕ ಕೆಲವೊಂದು ಸರ್ತಿ ಟೈಮ್ ತಿಕ್ಕುಜಿ ಗೊತ್ತಂಡೆ ರೆಸ್ಪಾಂಡ್ ಮನ್ಪರೆ. ಸೊ ಇಂಚಾಂಡಲ್ಲ ರೆಸ್ಪಾಂಡ್ ಮನ್ಪುಗಂದು ಕೆಲವೊಂಜಿ ಕಮೆಂಟ್ಸಿಗೆ ರಿಪ್ಲೈ ಕೊಡ್ಪೆ ಕೆಲವೊಂಜಿ ಕಮೆಂಟ್ಸಿಗೆ ರಿಪ್ಲೈ ಕೊಡ್ಪಿಜಿ. ಸೊ ಅಂಚ ಬೇಜಾರಪ್ನತೆ. ಸೊ ಅಂಚಾದು ಮಾತಾ ಕಮೆಂಟ್ಸ್ಗ್ಲ್ಯಾನ್ ಮಾತಾ ವ್ಲಾಗ್ಡ್ಲ ಏನು ಮನ್ಪುನ ವ್ಲಾಗ್ಡ್ ಲೇಟೆಸ್ಟ್ ಪಂಡ ಫಸ್ಟ್ ಬತ್ತಿನ ಐನ್ ಕಮೆಂಟ್ಸ್ ಅದನ್ನ 10 ಕಮೆಂಟ್ಸ್ ಎತ್ತದು ಐ ಕ್ಯಾನ್ ವ್ಲಾಗ್ಡ್ ನನ್ನ ರಿಪ್ಲೈ ಮನ್ಪ ಓಕೆನಾ. ಗೈಸ್ ಯಾನ್ ಸುಮಾರು ಪೊರ್ತು ಕಾತುದುಂಡ ತಿಂದೆ ಮಂಡೆ ದಿವೊಂದು ಪಿದಾಡ್ ಬೋನೊಂದುಲ್ಲ ಇರಂದೆ ರಡ್ದೆಲ್ಲ ಪಿದಾಡ್ ದಾಂಡು ಏತು ಪೊರ್ತು ಎನ್ನಲ್ಲಿ ಇರಲ್ಲ ಡ್ರೆಸ್ ಒಂಜೇಲಕ. ಸೊ ಗೈಸ್ ನನ್ನ ಪಿದಾಡುವ ಎಂಕುಲು ಎಕಡ್ದಿಂಚ ಪಿದಾಡುವ ಬನ್ನೊಂದಿಲ್ಲ ನಲ್ಲ ಪೋಪನು ತೋಜ್ಜತೆ ನೀರೊಂದು ಎಕಾಡು ಪಿದಾಡ್ ಅಂತ ಕಲ್ಕೊಂದುಲ್ಲ ಎಂಕ್ ಓಕೆ ನಲೆ ಐತ ನಡುಟ್ಲ ಕೊಲಂಬೆದ ಮೇಲೆ ಮನ್ಪರ ಪೋಯಿರ್ ಓಕೆ. ನನ್ನ ಉಂಟು ನಾವೊಂದು ಕತ್ತಲೆ ಅಂಡ ಲೇಟ್ ಆಪುನು ಬನ್ನಾಗ ಲೇಟ್ ಆಪುನು ಪೋನಾಗ ಲೇಟ್ ಆಡ ಬನ್ನಾಗ ಲೇಟ್ ಆಪುನು. ಸೊ ಅಂಚಾದು ನನ್ನ ಪಿದಾಡುವ ಗೈಸ್ ಓಕೆ ತಿಕ್ಕು ಅಲ್ಪ ಬೋದು.
ಲೈಟಿಂಗ್ ಇಷ್ಟ ಫ್ರಂಟ್ ಸೈಡ್ ಗೈಸ್ ನಮ್ಮ ಬತ್ತರಿ ಛಾಯವೇಂದೆ ಎನ್ನ ಮೆಗ್ಗಿ ಬೊಕ್ಕ ತಿಕ್ಕು ಜಲ್ ಬೊಕ್ಕ ಡಾನ್ಸ್ ಉಂಡಿಗೆ ಸೊ ಅಂಚ ಪೋಪಲ್ ಓಕೆ ಏತ್ ಕೊಡ್ತಿದ್ಯಾ ಸೊ ನಮ್ಮ ಇಲ್ಲ ಪಾಪ ಇಲ್ಲಡುಲೇರಾ ಓ ಅಕ್ಕ ಬಾಯ್ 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 ಅಂಚ ಬೊಕ್ಕ ತಿಕ್ಕು ಜಲ್ ನಮ್ಮ ನನ್ನ ಆಂಟಿಲ್ಲ ಪೋ ತಿಕ್ಕುವ ಬಾಯ್ ಸೊ ಗೈಸ್ ಬತ್ತದ್ರಿ ಛಾಯ ಅಂದೆ ಎನ್ನ ಚಿಕ್ಕ ಪೋಂದುಲ್ಲೇರಲ್ಪ ನೇ ಮುಲ್ಪೊಂಜಿ ಎನ್ನ ಬಾಬೊಲ್ಲೆ ತೋಪವೆ ತುಲೆ ನಿಕ್ಲೆಗೆ ಎನ್ನ ಬಾಬನ್ ನೇ ಕಿನ್ನಿ ಬಾಬಿ ಪೋಯರ್ ತುಲೆ ಇಡಬಲೆ ಬಂಗಲು ನೇ ಕಿನ್ನಿ ಬಾಬೆ ತುಲೆ ಎನ್ನ ಆಂಟಿ ಕೋಲ್ ಪತ್ತದ್ರ ಅಪರ ಬೀಜ ಓದುಲ್ಲೆ ನೇ ಕಿನ್ನಿಪ್ಪ ಇಡಬಲೆ ನೇ ಟೂಳೆ ಇಜ್ಜಿ ಪೋತು ಜನನ ಪೋಡು ಸೊ ಆಂಟಿನ ತೋಷ್ಪಾವೆ ಓಕೆನಾ ಗಾಯ್ಸ್ ಆಂಟಿನ ಒಂಚೂರು ಒರಸದು ಪುರ ಆವಾಡು ಬೊಕ್ಕ ತೋಷ್ಪಾವೆ ಓಕೆ ಮೇರು ಡೌಟ್ ಮೇರು ಮೀನು ಮುಲ್ಪ ಜಾಗ ಮೀನಿದೆ ತೊಂದರೆ ಪ್ಲಾನ್ ಹತ್ತು ದೈಕ್ ಸ್ಕೆಚ್ ಮಾಡು ನಾನು ದೈಕ್ ಅಂದು ನೇ ತಿಳಿ ದೈಕ್ ಕಣ್ಣು ಮಾಡೋದಿಲ್ಲ ರಾಂಟಿನ ನೇ ಬುಳ್ಳೆ ತುಳ್ಳೆ ಬುಳ್ಳೆ ಬುಳ್ಳೆ ಬುಳ್ಳ ಬುಳ್ಳ ರಾನೆ ರಾಲಾಪುಜಿ ಬಚ್ಚಿನ ಒಯ್ಕು ಗೈಸ್ ಬೇಗುಂಡತೆ ಪೊಣ್ಣತೆಂದು ಪೊಣ್ಣು ಪೊಣ್ಣು ಗೈಸ್ ನೇಂದಿಯನ್ನ ಮೆಗ್ಗಿ ಒಂದೇ ಮೆಗ್ಗಿ ಮುಲೆ ನಾಂಟುಲ್ಲೇರು ಪಾತೆ ರಡ್ಡು ಜಾತ್ರೆಗೆ ಜಾತ್ರೆಗೆ ಏನಲ್ಲ ಇಜ್ಜೆ ಗೈಸ್ ಯಾನೆ ಒಂಗೊಂದು ಬರ್ತೀನಿ ಯಾನೊಂದು ಇಜ್ಜೆ ಯಾನೆ ಬರ್ತೀನಿ ಒಂದ್ ಅಕ್ಕನ ಲೈದಿಲ್ಲ ಇಜ್ಜೆ ಬೊಕ್ಕ ಎನ್ನ ಚಿಕನ್ ತೋರ್ಸ್ಪಾವೆ ವೆಯ್ಟ್ ಮೇರೆನ್ನ ಚಿಕ್ಕ ಎನ್ನ ಚಿಕ್ಕ ಮೇರು ನೇ ಮುಲ್ಪ ಮಲ್ಲಿಕಕ್ಕ ನಮಿಗ್ದಿ ಇಂಚ್ ಬಲೆ ನನ್ನ ಆಂಟಿ ಪಂಡ ಮಲ್ಲಿಕಕ್ಕನ ಮೆಗ್ದಿ ಇಜ್ಜಾದಗೀತು ಇಲ್ಲ ಹಿಡ್ದಕ್ಕಂದೆ ಮೂಲ್ ಮಲ್ಲಿಕಕ್ಕ ಬೊಕ್ಕರ್ತಿ ಕಡೆ ತೋಷ್ಪಾಯತೆ ಪೋಯಲ್ಲ ಈ ಕಡೆ ಅಲ್ಲ ಡಾನ್ಸ್ ಉಂಡಿಗೆ ಸೊ ಅಂಚ ಅದು ನಮ್ಮಲ್ಲ ಇತ್ತ ಪಿದಾಡ್ನು ನಮ್ಮ ಪಿದಾಡ್ದ ಆತ ನನ್ನ ಆಂಟಿ ಇಲ್ಲ ಪಿದಾಡ್ದು ಬೊಕ್ಕಾಡೆ ದೇ ಗಾಯ್ಸ್ ನನ್ನ ಆಂಟಿ ಸ್ಟಿಚ್ ಮಂದಿನ ಬ್ಲೌಸ್ ತುಲೆ ಶೋಕ್ ಆತಂದೆ ಮಾತ್ರ ಬೇರೆ ಇಲ್ಲ ಅಂತ ಆಗ್ಯಲ್ಲ ಬೇರೆ ಮಲ್ಲ ಆತ ತು ಕೇವ್ ತೋಪಲ್ಲ ಆಂಟಿ ದಾದಾ ಮಾರಯ್ಯ ಮೇರೆ ಮಕ್ಕರಾಮ್ ಪುಂದುಲೆ ಗಾಯ್ಸ್ ಮಕ್ಕರಾಮ್ ಪುಂದುಲೆ ಎತ್ತದಾಗಿ ರೈಲಿ ಶೋಕ್ ಆತನ ನ ಪತ್ತಿ ಇಂಚೋರ ತುಪ್ಪಗ ತುಲೆ ಸರಿ ಆತನ ಶೋಕ ಎದುರು ತೋಷ್ಪಾವು ಆಂಟಿ ಪೊಲ್ದಿನಿ ಕಟ್ ಮಲ್ತದ್ ದುಗ್ಯಾವ ಪತ್ಲ ಆಂಟಿ ಶೋಕಲ್ ನಾ ಒಂಚೂರು ಆಗಲ್ಲ ಆತ ನಂದು ಮಾತ್ರ ಆಡ ಪಾರ್ನ ಶೋಕ್ ತೋಜು ಅತೆವು ರೈಲ್ದ ಬಟ್ಟೆ ತುಂದು ವಿಮಾನದ ಬಟ್ಟೆಗೆ ಸೊಗಾತನ್ ನನ್ನ ಒಂದು ಇಲ್ಲದೆ ಟೈಲರ್ ಆಯ್ರ ನಾರಾಯಣ ಕೊರ್ಪುನ್ ಪೂರ ಪೊಲ್ಲ ಅಲ್ಲ ನಾ ಮಕ್ಕರಂಪಿ ಬಾಪ ಮುಗ್ಲ ಮುಗಿದಿದ್ದೀನಲ್ಲ ಎನ್ನ ಆಂಟಿ ಕಂತು ತೋಸ್ಪೊಂದು ಅಂದು ಸೇಮ್ ಸಾರಿ ಕಲರ್ ಚೇಂಜ್ ಕಂತು ತೋಸ್ಪೊಂದು ಅವು ಅಂದು ಯಾನ್ ಮುರಡಿ ತುಯ್ಯ ಮಮ್ಮಿ ಯಾನಿಗಡ ಪಂಡೆ ಹೆಂಗ್ ಕಂಚಿನ ಸೀರೆ ಬೋರ್ಡು ಒಂದು ನೀನ್ ಕಲರ್ ತೂತೆ 250 ಸಮಥಿಂಗ್ ಏತಾತೆ ಏನಾಗಿತ್ತು ಅಯ್ಯೋ ದೇವ ಶೋಕುಂಡು ಆಂಡಿ ಇತ್ತಿನ ಅಡಿತಿನ ಪೂರ ಬಿದೆ ಅರ್ಪುಂಡು ಮೊಕಲ್ ಎಂಜ ಅಂತ ಒಂದು ಗೊತ್ತಂಡ ಒಂಜಿ ಒಲ್ತುಡ್ದ ಬತ್ತಿಲಕ್ಕ
ಇದೆರಡು ಏನೋ ವೆಬ್ಸೈಟ್ ಬಗ್ಗೆ ಇರ್ತೀವಿ ದೇವಸ್ಥಾನ ಏನೋ ಬಂದು ಮೀಟಿಂಗ್ ಸೀರೆ ಮೀಟಿಂಗ್ ಟೆಂಪಲ್ ದ ಲೈವ್ ಒಂದು ಬ್ರಹ್ಮಕಲಶದ ಅದೇ ಟೂ ಎಲ್ಪ ಪಾಡುವ ಇರು ದಾಲಾಪು ಜಂಟಿ ಯಾನ್ ಫೇಸಿಗೆ ಮಮ್ಮಿ ಫೇಸಿಗೆ ದಾಲ ಪಾಡಂದೆ ಪೊರ್ಲು ಬರೋದಿಲ್ಲ ತುಲಿ ನಂಜಿ ಹಾಗೆ ನಂಜಿ ಎನ್ನ ವಿಡಿಯೋ ಡಿಜಿನಲ್ಲಿ ನೀ ಸಾರಿ ನೂ ಮೀಸೋಡ್ದೆತ್ತಿನ ಸಾರಿ ಪೂರ ಮುಲ್ಪ ಪ್ರದರ್ಶನ ಒಂದು ನಿಕ್ಕದಾಲದ ಇಜ್ಜರಮೆ ಮಗಲ್ ಆರ್ವನಿ ಪೂಜೆ ಇರ್ತುಲಗೆ ಬೋದಾ ಸೀರಾ ಮೂರಡಿ ಮೂಜಿ ಸಾರದ ಸೀರೆ ಡ್ರೆಸ್ ಗಂದೆ ಮೂಜಿ ಸಾರದ ಆಯ್ಕೆ ಪಿಂಕ್ ಅಲ್ಲಜ್ಜಿ ಬಾಯಿ ಗೈಸ್ ಎನ್ನ ಮಾಮು ಅಮ್ಮನ ಮೆಗ್ಗೆ ಮಾಮಿಂಚಿದಲೆ ಹಾಯ್ ಪಲ್ಲೆ ಒಂಜಿ ನೆಂದೆನ್ನ ಮಾಮ ಮಾಮ ಹಾಯ್ ಪಲ್ಲೆ ಹಾಯ್ ಸೊ ಮಾಮ ಇತ್ತೆಂಕುಲು ಪೆರಂಕಾಯಿ ಕೊಯ್ಯೊಂದುಲ್ಲ ಆಂಡೆ ತುಗೆ ಈ ತಿಕ್ಕನ್ ಆಯ್ತು ತೆಪ್ಲೆ ಮಮ್ಮಿ ಮೇರ್ನ ಮಲ್ಲಿಕಕ್ಕನ ಮೆಗ್ಗೆ ತೆಪ್ಪರಾಪುಜಿ ಮಸ್ತ್ ಬರ್ನುಂಡು ಕೋರಿಗೆ ಮತ್ತೆ ಸಾಮಾನು ಪಾಡ್ ನಾನು ಮಾಡ್ತದಾನ ತೂದು ತೂಪಿನ ಮಾಡ್ತಾಯ್ತು ಮಾಡ್ಕೊಡವ ಮಮ್ಮ ಬರ್ಪ ಬಾಯ್ ಬಾಯ್ ಬರ್ಪ ನೇ ಬಾಯ್ ಬಾಯ್ ಮಮ್ಮ ಬಾಯ್ ಸೊ ಗಾಯ್ಸ್ ನನ್ನ ಟೆಂಪಲ್ ಪಿದಾಡ್ನು ಒಂದೇ ಚಿಕ್ಕಲ ಪಿದಾಡ್ದೇರು ಮುಲ್ಪ ಮಮ್ಮಿ ಮೆಗ್ಗೆ ಕತ್ತಲೆ ಬರೋದುಂಡು ಒಂದೇ ಆಂಟಿ ಪೂರೊಲ್ಲೇರು ಹೋದ್ ಬರ್ಕ ಟೆಂಪಲ್ ತೀಕ ಗರನ ಹತ ಯಾಕಿತ್ತು ಬಾಯ್ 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 ಬರ್ಪು ಜನ ಟೆಂಪಲ್ ಓಕೆ ಗೈಸ್ ಮುಲ್ ತೋಜುನತೆ ಇಂದು ಮಲ್ದಿನಿ ಈ ಜನ ಹಾಯ್ ಲಿಕ್ಕಿ ಬಣ್ಣದ ಶೃಂಗಾರ ಪೂರಕನೆ ಗೊತ್ತಾಗುವುದು ಮಕ್ಕಳ ಬದುಕಿನ ದೇವರು ಖಂಡಿತವಾದ ಅಲಂಕಾರ ಮಕ್ಕಳು ಸ್ವೀಕಾರ ಮಂಚಿನ ಆ ಸನ್ಮಾನ ದೇವರಿಗೆ ಸದಾಯಿತಾಗ ವ್ಯಕ್ತಿಗಳ ಬದುಕಿನ ಸರ್ವ ರೀತಿಗಳ ಸಮಾಜಡು ಜಾತಿ ಭೇದ ಮಸ್ತು ಆಂಡ ಜಾತಿ ಭೇದ ಒಲ್ಪನ ನಮ್ಮ ತೋಜ ಒಂದೇ ನಮ್ಮ ಪೂರ ಮನುಷ್ಯರು ನಮ್ಮ ಈ ಊರದವರು ದೇವಸ್ಥಾನದ ಒಂದು ಕೆಲಸ ನಮ್ಮ ಆದ್ಯ ಕರ್ತವ್ಯ ಒವ್ವೇ ಒಂದು ಊರುಡು ದೇವಸ್ಥಾನ ಬೊಕ್ಕೊಂಜಿ ಶಿಕ್ಷಣ ಸಂಸ್ಥೆ ಒಂದು ರೆಡ್
ಭಕ್ತಾಭಿಮಾನಿಗಳಲ್ಲಿ ವಿನಂತಿ, ಉಗ್ರಾಣದಲ್ಲಿ ಅಕ್ಕಿ ಸಮರ್ಪಣಾ ಕಾರ್ಯಕ್ರಮ ನೆರವೇರುತ್ತಾ ಇದೆ. ಅಕ್ಕಿ ಸಮರ್ಪಣೆ ಮಾಡಲಿಕ್ಕೆ ಇಚ್ಛೆ ಇದ್ದ ಭಕ್ತಾಭಿಮಾನಿಗಳು ಉಗ್ರಾಣಕ್ಕೆ ಬಂದು 50 ರೂಪಾಯಿಗಿಂತ ಮೇಲ್ಪಟ್ಟು ಎಷ್ಟು ಬೇಕಾದರೂ ನೀಡಬಹುದು. ಈ ಕಾರ್ಯಕ್ರಮ ನಾಳೆ ಮಧ್ಯಾಹ್ನದವರೆಗೆ ಮಾತ್ರ ಜರುಗುತ್ತದೆ. ತಾವು ಅಕ್ಕಿಯನ್ನು ಪಡೆದುಕೊಂಡು ದೇವರ ಮುಂಭಾಗದಲ್ಲಿ ಒಂದು ದೊಡ್ಡ ಕೊಪ್ಪರಿಗೆ ಇದೆ, ಪ್ರಾರ್ಥನೆಯನ್ನು ಸಲ್ಲಿಸಿ ಆ ಕೊಪ್ಪರಿಗೆಗೆ ಸಮರ್ಪಣೆ ಮಾಡಬೇಕಾಗಿ ಭಕ್ತಾಭಿಮಾನಿಗಳಲ್ಲಿ ವಿನಂತಿಸುತ್ತಿದ್ದೇವೆ. ಅಕ್ಕಿ ಸಮರ್ಪಣಾ ಕಾರ್ಯಕ್ರಮ ನೆರವೇರುತ್ತದೆ. ಅಕ್ಕಿ ಸಮರ್ಪಣೆ ಮಾಡಲಿಕ್ಕೆ ಭಕ್ತಾಭಿಮಾನಿಗಳು ಅದೇ ಅಕ್ಕಿಯನ್ನು ಬರುವಂತಹ ಭಕ್ತರಿಗೆ ಪ್ರಸಾದ ರೂಪವಾಗಿ ನೀಡಲಾಗುವುದು. സോ ഗൈസ് നമ്മ പിതാടിയ ആಂಟಿನ ಕ್ಲೌಲಿಲ್ಲಿருந்து ಲಾಡು ವನಸ್ಪುರ ಅಂಡ ನನ್ನ ಪಿದಾಡಿಯ ಸ್ಪೀಚ ಒಂದುಂಡು ಡಾನ್ಸ್ ಲೇಟ್ ಉಂಡಿಗೆ ಮೆಗ್ಗಿನಕ್ಲ ಸ್ಟಾರ್ಟ್ ಆನಾಗ. ಸೊ ಇತ್ತೇನೆ ಗಂಟೆ ಹೊರಬರೆ ಗಂಟೆ ಅಂಡ ಅಂಚ ಪಿದಾಡ್ನು ನನ್ನ ಇಲ್ಲಾಕ್ ಪೋತಿಕ್ಕು ಎಂಕ್ಲು ಓಕೆನಾ. ಬಾಯ್. ಹಾಯ್ ಫ್ಯಾಮ್ ನಮ್ಮ ಬರ್ತದ ರೀಚಾಯ ಇಲ್ಲಾಗ. ಸೊ ಡ್ರೆಸ್ ಚೇಂಜ್ ಒಂಜಿ ಮಂತೆ ಬರ್ತದ್ದು ಆ್ಯಂಡ್ ಆಗುತ್ತುಂಡೆ ನಮಕ್ ಅಲ್ಪ ಮಸ್ತ್ ರಶ್ ಇತ್ತುಂಡಾವೆ ಬ್ರಹ್ಮಕಲಶತೆ. ಸೊ ಅಂಚಾದ ಮಸ್ತ್ ಜನ ಬತ್ತಿತ್ತೇರು, ಮಸ್ತ್ ರಶ್ಲ ಇತ್ತಂಡ. ಸೊ ಅಂಚಾದ ದೇವೇರೊಂಜಿತ್ತು ಎರದಿಕ್ಕೆರದೆ ಪೊರ್ಲುಡೆ ದೇವೇರೊಂಜಿತ್ತು ಎರದಿಕ್ಕೆರು ಬೊಕ್ಕ ಪೂಜೆ ಪುರ ತಿಕ್ಕಿದ್ದಾಂಡು. ಪೂಜೆ ಇತ್ತ ಒಂದುಂಡು ಲೈವ್ ಒಂದುಂಡು ನಮ್ಮ ಕುಡ್ಲಾಡು. ಸೊ ಅಂಚಾದಿತ್ತ ಪೂಜೆದ ಯಾನ ಟಿ ವಿ ಹಿಡ್ದೈತದೆ ಪಾಡುವೆ. ಸೊ ಅಂಚ ಭಾರಿ ಶೋಕುಂಡು, ಭಾರಿ ಶೋಕ ಆತನ ಅದೇಮಿ ಎಷ್ಟು ಹತ್ತನ ಪಲ್ಲೆ ಭಾರಿ ಶೋಕ ಆತನ. ದೇವಸ್ಥಾನ ಮಾತ್ರ ಭಾರಿ ಪೊರ್ಲಾತನು ಅಂಚನೆ ವನಸ್ಪುರ ಅದು ಬತ್ತೀನಿ ನನ್ನ ಡಾನ್ಸ್ ಪ್ರೋಗ್ರಾಮ್ ಪೂರ ಉಂಡುಗೆ. ಸೊ ಅಂಚಾದ ತೂವೊಡ್ಡನ ಟಿ ವಿಡೆ ತೂಪುನು.